ಗುಡ್ ಮಾರ್ನಿಂಗ್ ನಮಸ್ಕಾರ ಮಾತಾಡಿಲ್ಲ ಮೊಲು ಚಾ ಒಂದುಂಡು ಬೊಕ ಲೈವ್ ನನ್ನ ಬೈದು ಜರಿ ತೋರ್ತಿರಲ್ಲ ಒರಿ ಬರಬೇರು ತೋಜುಂಡು ತೂಕ ಚಾಲು ದಿಕ್ಕ ಅದನ್ನಿಟ್ಟು ನಮ್ಮ ದೋಸೆ ಎಲ್ಲ ಹಾಕೊಂಡು ಚಾಲು ಆಗ್ಬಿಡು ಅಮ್ಮ ಮಲ್ತೊಂದಿಲ್ಲದೀನಿ ಅಮ್ಮನ ಸ್ಪೆಷಲ್ ಪಪ್ಪ ಐಟ್ ಮಾಡ್ತಾರೆ ಮಲ್ತಿ ನಿಟ್ಟೆ ಚಾಕಿ ದುಃಖವಾದ ಪಾಡು ನಾನು ಅದು ನಿಂಗೆ ಐಟ್ ಸರಿ ನಾನು ನೆಟ್ ಮಾಡ್ಬೋದು ಮಲ್ಲೆ ಚುಕ್ಕೊಂಡು ನೆಟ್ ಪಾಡುವನೈತೆ ನಾ ಐಟೆ ಮಾಡ್ಕೊಂಡಿದ್ದೆ ನೈತೆ ನಾನು ನೀನು ಓಪನ್ ಅಂದಿದ್ದೀರ ಬಟ್ ಬರ್ತಿದ್ದೆ ಈಗ ಎಣ್ಣೆ ದೂರ ಇರ್ತದೆ ಮುಂದೆ ಇತ್ತದ ಅವಳು ಅವು ವ್ಯಾಪಾರ ಇಟ್ಟು ದೋಸೆನೆಲ್ಲ ಹಾಕೊಂಡಿದ್ದೆ ಗುಜರಾತ್ ಬೊಕ ಇನ್ನು ಅಂಚನೆ ಬೊಕ ಬುಡ್ದು ಬಿಡಿ ಮಲ್ತೊಂದಿತ್ತು ಇಂಚೆ ತನ ತಿಕ್ಕು ಜೊತೆ ತಿಕ್ಕುಡು ಗಾಡಿಕ್ಕಂದ್ರೆ ಅವಳು ಅಲ್ಪ ತಿಕ್ಕುಜಿ ಬೊಂಬೆ ಕೂಡ ತಿಕ್ಕು ಅಂದೇನೆ ಬಿಡಿ ಇದೆರಡು ಕಂಜಿಲ್ಲ ಮೇಯೊಂದಿಲ್ಲ ಕಜಿ ತೋಟನೇ ನಮ್ಮ ಇಲ್ಲ ಸುತ್ತ ತೋಟ ಉಂಡು ಲೈಕ್ ಹಾಕೊಂಡು ನೇಚರ್ದ ಮಧ್ಯೆ ಉಂಟು ಏತ್ ಮಲ್ಪಡಮ್ಮ ಯಾವತ್ತೆ ನಮಕ್ ಪಪ್ಪಗ ಇಟ್ ಮಲ್ಪು ನೆಟ್ಟೆನೆ ಐಟತೆ ಪಪ್ಪಗ ಕ್ರಿಸ್ಪಿ ಅವಡು ಅಂಚದು ನೆಟ್ ಕ್ರಿಸ್ಪಿ ಆಪುಜ ಅವು ಕುಡಂಜೆಟ್ ಕ್ರಿಸ್ಪಿ ಅದ್ದು ಮಲ್ಪೊಲಿ ಚೇಂಜ್ ಮಲ್ಪಕತ್ತವ ಕಾವಲಿ ದೀತೆ ಅಮ್ಮ ಬೆಚ್ಚ ಬೆಚ್ಚ ಇದು ಗೆತ್ತೆ ತೂಲೆಂದು ಬೆಚ್ಚ ಉಂಡವು ಒಂದು ತೋಟೋಡ್ ತಿಕ್ಕನ್ಗೆ ಪೈನಾಪಲ್ ನಮ್ಮ ಫ್ರೆಶ್ ಪೈನಾಪಲ್ ಹೆಂಗೆ ಇಷ್ಟತ್ತು ಅಂಡ ತೂಕ ಅಮ್ಮ ಜ್ಯೂಸ್ ಮಲ್ಪಿ ಬಂಡ್ಯಾರು ಇನಿ ಕೊಡೆ ಏನೆಲ್ಲ ಹೆಲ್ದಿ ವಸ್ತು ಇತ್ತು ನಾನು ತಿಂಪೆ ಜೀವೋ ಗೆಡ್ಡೆ ಬಂದು ಅಂಚದೊಂದು ಇಂಕೆ ಏನೊಂದು ಕಾಯಿ ಉಂಡು ನೆಟೆ ಪುರತಲ್ಲಿ ಪಚ್ಚ ಪಚ್ಚ ಅಂಚದು ನನ್ನೆಲ್ಲ ಕಾಯಿ ಉಂಡು ಒಂದು ಪರಂದರೆ ಬಾಕಿ ಉಂಡು ಪರಂದಣ ಲಾಯ್ಕ್ ಪರಿಮಳ ಅವ್ರಿಗೆ ಅದ ಗೊತ್ತಾಗ್ಬಿಡು ನಮಗೊಂದು ಪರಂದಣೊಂದು
ಏರ್ ಸೌರೆ ಬರ್ತೇನಾ ಗುಡ್ ಮಾರ್ನಿಂಗ್ ಬನ್ನಿ ಜಜ ನಮ್ಮ ಶೌರ್ಯ ಬತ್ತೆ ಶೌರ್ಯ ಹಾಯ್ ತನ್ನಿ ಹಾಯ್ ಜೋಜ ಅಂಡ್ ಗ್ಯಾಸ್ ತ ಬರೀ ಕನಪು ಚೆಂಕಲು ಜಾಸ್ತಿ ನೂರು ಉಂಟು ಏ ಹಾಯ್ ಉಗದೆ ಮುಗ ಬಚ್ಚಾ ಪಿನಿ ಏ ಒಂದಾಗಿ ತುಲ್ಲರ್ಗೆ ಓ ಎರಡು ಟೋಪರು ದೋಸೆ ಹಾಕೊಂಡು ದೋಸೆ ಪಡಿ ಮಗ ಪಪ್ಪ ನೀ ಕೊಡಲ್ಲ ಅದ್ರಿ ಯಾ ಮಾಡು ಚುಚ್ಚು ಸೈಡ್ ಹಾಡು ಹೆಂಗೆ ಇದೇ ಪಡೆ ಓಡು ಓ ಓಡಿಗೆ ಬಡ ಹಾಕೊಂಡು ಬಡ ಅಲ್ಲ ಇದು 20 ಜಾರಿ ನೀ ಬಾಲೆ ಆ ಬೆಚ್ಚ ನೀರು ಕೊಡಿ ಅದೇ ಬಾಬು ನೀ ಗೆಟ್ಟೆ ಕಟ್ಟದಳು ನೆಂಚ ಪಾಡನ್ ಗೊತ್ತಾಗ ಬರೀ ಇಡ್ಲಿಲ್ಲ ಚಪ್ಪ ನೀರಿತ್ತು ನೆಂಚ ಟಮಟಡ್ ಪಾಡ್ಲ ನಾವು ಮಾಡ್ಲಿದ್ನಲ್ಲ ಅಲ್ಲ ಕೈ ಅನ್ನೇ ಅಂತಲ್ಲ ಜೋಕುಲು ಅನ್ನೇ ಬರ್ತಾರೆ ಇಲ್ಲಿ ಹೋಯ್ನಿ ಇನಿ ಕಾಂಡ ಕಾಂಡ ಒಂಜಿ ಗ್ಲಾಸ್ ದರ್ತೆ ಪಪ್ಪ ಇಟ್ಟು ನೀರು ಪರ್ಪೆರಿ ಆಪಲ್ಲ ಅವೆನ್ ದರ್ತು ಕುಡಿ ಅವ್ವ ಬೋಲ್ದುದ ಕಪ್ಪು ಐದು ಅಡಿ ಇಟ್ಟು ಪೇಪರ್ ದಲ್ಲಿ ಪೆತ್ತಲ್ಲ ಐ ಪೇಪರ್ ನೋಯ್ತೆ ಅವು ಗ್ಲಾಸ್ ಎತ್ತು ಬಿದ್ದಾರಿ ಶೀ ಮಲ್ಲ ಕಪ್ಪು ಜೊತೆ ಇದ್ದೇ ಬರ್ತೀನಿ ಅದರಿ ಅಲ್ಲೇ ಮತ್ತೆ ಕೂಡ ಅನ್ನೇ ಅನ್ಕೊಂಡ್ ಕೂಡ ಇದು ಒಬ್ಬಡ ಹೋಟೆಲ್ ಬರೆಯದೆ ಹೋಟೆಲ್ ಹೋಟೆಲ್ ಚಾಲಿಗೆ ತಿಂದು ಮುಂದಿಲ್ಲ ಅಂದ್ ಕೋಡೆಲ್ ಅವೇನು ಪತ್ತ ಅಂತ ತಿಳ್ಕೊಂಡಿದ್ದೆ ಕಟ್ಟಿ ಕಟ್ಟಿ ಇದೇ ಕೊಡ್ತೀನಿ ಮಣ್ಣು ఇంక తెలుగు దోశ మల్పర మస్ బంగా ಹಾಕೊಂಡು ಇಟ್ಟು ಅದು ಲಕ್ಷ್ಮಣ ಐತದೆ ಎಡ್ ನಮ್ಮನೆಲ್ಲ ಆಯ್ಕೊಂಡು ಇಂದೆ ಅಂದೆ ಅದು ಎಣ್ಣೆ ಬಿಜಪ್ಪು ಎಣ್ಣೆ ಬಿಜ నీకు ఎన్న పూజ నగతే ಆಂಡಲ್ ಲಕ್ಕೊಂಡು ఇంದೆ ಎಣ್ಣೆ ಬಿಜಲ್ಲ ಲಕ್ಕೊಂಡು ಆಯ್ತು ಲಕ್ಕೊಂಡು ಕ್ರಿಸ್ಪಿ ದೋಸೆ ಪಪ್ಪನ ಕ್ರಿಸ್ಪಿ ದೋಸೆ ರೆಡಿ ಆಗಿ ಅಂಡ್ ಲಕ್ಕೊಂಡು ಇಜ್ಜಿ ಇಂದೆ ಕ್ರಿಸ್ಪಿ ದೋಸೆ ಪಪ್ಪನ ದಿಲ್ಲ ಎಣ್ಣೆ ಬುಜ್ಜಿ ಲೆಕ್ಕೊಡ ಎಣ್ಣೆ ಪೂರ ಪೂಜೆರೆ ಇಜ್ಜಿ ಪಾಡೋಡಿ ಏನು ಅಭ್ಯಾಸ ಬಂದ ಎಣ್ಣೆ ಪಕ್ಕ ಲಕ್ಕೊಂಡು ಉಡಬೋಯಿಲ್ಲ ಅವು ನಿನ್ನ ಬಟ್ಟಿ ಪಪ್ಪು ಜಾಯ್ತಿ ಅಂದಕಿ ಬಾಬುನು ಮಸ್ತ್ ಮಸ್ತಿ ಅವನು ಮುಂದೆ ಬಿಡ್ಬೇಕ ಮುಂದೆ ಬಿಡ್ಬೇಕ ಕೊನೆ ಬ್ರಷ್ ದೋಸೆ ಆಯ್ನ್ ತುಲೆಗೆ ಈಗ ಎಣ್ಣೆ ಪಾಡ್ಲ ಬಂಡಾರತ ದೋಸೆ ಆಯ್ನ್ ತುಲಿ ನೆಟ್ಟಿ ಎಣ್ಣೆ ಪಾಡ್ದು ಆಪು ಜೈಟ್ ಹಾ ಕಂಪ್ಲೀಟ್ ಫ್ಲಾಪ್ ಆಣ್ ದೋಸೆ ಇನಿ ಲೈವ್ ಬತ್ತಿನ ಪಂದ ನಾನು ಎಣ್ಣೆ ಆಪಲ್ ದೋಸೆ ಪರ್ಫೆಕ್ಟ್ ಅಂದಿತ್ತು ಇನ್ನೀಗಲ್ ತೋದಲ್ಲ ಅದು ಪೂರ ಫ್ಲಾಪ್ ಆಣ್ ಕಂಪ್ಲೀಟ್ ಐಗೆ ಲೆಕ್ಕೊಡ ಎಣ್ಣೆ ಪಾಡ್ರೇನೆ ಇಜ್ಜಿ ನಾನು ಎಣ್ಣೆ ಪಾಡನೆ ಅನ್ಕೋನು ಐದು ಒಂದು ದೋಸೆ ರಗ್ಗಲೆ ಇಜ್ಜಿ ಲಾಯ್ಕ್ ಇಂಚಿತೇನೆ ದಪ್ಪ ದಪ್ಪ ದೋಸೆ ಇಜ್ಜಿ ಫ್ಲೂದಿಲ್ಲಂತೆ ಪೂರ ಅವು ಎಣ್ಣೆ ಪಂಡತೆ ಪೂರ ಅಂಟು ನಾವು ಒಂದು ಈರ್ನ ಐಡಿಯಮ್ಮ ಫೇಲ್ ಆಗ ಈರ್ ಮಲ್ಪಲೆ ತಜು ಬಲೆ ಚಾಕೋತೀನಿ ಚಾಗೆ ಏತ್ ಲಾಯ್ ದೋಸೆ ಅಂತ ನೈಟ್ ಕಡಲಕ್ಕಡು
ಮೆಲ್ಲದಿಲ್ಲ ಅಂದ್ರೆ ಪೂ ಬಾಕಿ ಇದು ದಾದನ ಗೊತ್ತ ಜನ ಕೂತು ಒಂದು ಹೇಳ್ಕೋಜು ನಂಚ ದೋಸೆ ಲಕ್ಕೊಂದಿಜ್ಜಿ ಒಂಜಿ ಕಾಮೆಂಟ್ ಬೈದ ದೋಸೆ ದೋಸೆ ಅಂಕಲ್ ನೀನು ದಾದನ ಫ್ಲಾಪ್ ಅವನೋಡು ದಾದನ್ ಗೊತ್ತಿಜ್ಜಿ ಚಲಿಕ್ಕಿದೆ ಚಲಿಕ್ ದೋಸೆ ಫ್ಲಾಪ್ ಆಪಿಂಗ್ ಅಮ್ಮ ಅಂತೀನಿ ಏನು ಮಾಡ್ಬೇಕು ನೀಕೆ ಎಣ್ಣೆ ಮಾಡಿದ್ರಮ್ಮ ರೆಡಿ ಮಾಡ್ತೀವಿ ಅವರಿಗೆ ಜೀರ ಇಟ್ಟು ಪೈ ಹಂಗೆ ಮಾಡ್ಬೇಕು ಪಪ್ಪ ನೀ ಕ್ರಿಸ್ಪಿ ದೋಸೆ ನಮೂನೆ ನಮೂನೆ ಆಗ್ತದೆ ಸಕ್ಕರೆ ಬೇಡ ನಂಗೆ ಇಜ್ಜಿ ಜಾಬ್ ಆಡ್ದಿಜ್ಜಿ ನಿಮಗೆ ಇತ್ತಲ್ಲ ಇಜ್ಜಿಗೆ ಇದುಜಿ నేను ಬೇತೇನೆ ದೀಕ ಪಪ್ಪ ತೊಂದೆ ತಿನ್ನಾರು నేను ಪಪ್ಪ నేను ತಿನ್ನಾರು ಪವಾಬುಲ್ ಅರಿಯದು ಈರ್ನ ದೋಸೆ ಮಲ್ಪರೆ ಪೋತಿ ಇಂಕಲ್ನಲ್ಲೇ ಫ್ಲಾಪ್ ಆಡಿ ನಿಂದೆ ಕ್ರಿಸ್ಪಿ ದೋಸೆ ಸ್ವಲ್ಪ ಅದು ಕ್ರಿಸ್ಪಿ ಅಂಡ ಸೈ ಒಕ್ಕ ಪೊಡಿ ಅಂಡ ತೊಂದ್ರೆ ಬಾಯಿ ಬಾಡದ ಪುಡಿ ಉಂಟು ಅದು ಹಿಡಿದು ಕೂಡ ಪಪ್ಪ ಬೈದರು ಅವಳು ಆನಂತರ ಬಾಯಿ ಪಾಡದಲ್ಲ ಪೊಡಿ ಮಾಡ್ತೆ ತಿಂಗೋಡತ್ತ ಮಲ್ಲೆಜ್ಜಿ ಇದಾದ ನೀ ಕಾವಲಿಗೆ ಏನಾರ ಆತ ಆಯ್ತು ಇಂಚಿ ದೋಜ ಏ ಮುನ್ನ ದೋಸೆ ಎಕ್ಕಲ್ಲೊಂದಿಲ್ಲ ನಮಗೂ ಬಾಬು ನಂಗುಲ್ಲೆ ಬಾಬು ನಮ್ಮ ಶೌರ್ಯ ಬಾಬು ನಿನ್ನ ಚಾದಿತ್ತೆ ಅದಕ್ಕೆ ತಂಜಿ ಅಟೆಂಪ್ಟ್ ಮಾಡ್ಬೇಕ ಬರ್ಪು ನಾನು ಹಾಪತ್ತು ಕೊಡು ಕೊಡು ಇತ್ತೆದ ಪರ್ಫೆಕ್ಟ್ ಆವಡು ಅಂಚೆ ಎನ್ನದೆ ಅನ್ ಮಲ್ದೆ ಬಾಯ ಬಿಚ್ಚಿದಿಲ್ಲ ఇంక భయం వచ్చాడు గాడే ఉంది అప్పుడు తెలుపున్నది ತುರುವೆ ಪತ್ತೊಂದು ತಿರ್ಗೊಂದಿಲ್ಲ ಬಾಬು ಡೈಪರ್ ಬಡ್ಜೆದಾ ಐದು ಜನతో ಒಂದುಲ್ಲರು ಹಾಯ್ ಹಲೋ ನಮಸ್ಕಾರ ಇಂಕಲ್ಲ ದೋಸೆ ಒಂದೊಂದು ಮೂಲು ರೆಡ್ ಸಲ ಫ್ಲಾಪ್ ಆಂಡು ಅಮ್ಮ ಮಲ್ತಿನ ಪರ್ಫೆಕ್ಟ್ ಬರ್ತಿತ್ತು ನಿನ್ನದಾದೊಂದು ದೋಸೆ ನೆಟ್ಲಕ್ಕೊಂದಿಜ್ಜಿ ಒಂದು ಆ್ಯಕ್ಚುಲಿ ಪಪ್ಪನ ಕ್ರಿಸ್ಪಿ ದೋಸೆ ಹೊಡ್ಗ್ಯಾರ ಈಗ ಎನ್ನ ಹಸ್ಬೆಂಡ್ಗ್ಲಾತೆ ಕ್ರಿಸ್ಪಿ ದೋಸೆ ಮಸಾಲೆ ದೋಸೆದಲ್ಲಿ ಕಾವಡು ಇಜ ದಪ್ಪ ದಪ್ಪ ಎಡ್ಡೆ ಹಬ್ಬ ಜಿಂಕ್ ದಪ್ಪ ದಪ್ಪ ತೆಡ್ಡ ಇಟ್ಟು ಬಂಜಿಲ ಜಿಂಜುಂಡು ರಗಲೆಜ್ಜಿ ಒಂಜ ರಡ್ಡ ತಿಂಡ ಇಟ್ಟು ಆರಾಮ್ ಹುಡುಕೋಲಿ ಮಧ್ಯಾಹ್ನ ಮಟ್ಟ ಓಕೆ ಒಂದು ಪರ್ಫೆಕ್ಟ್ ಇತ್ತೆಲ್ಲ ಹಾಕೊಂಡು ಮರ್ಯಾದೆ ಒರಿಪಾಣೆಲ್ಲ ಪರ್ಫೆಕ್ಟ್ ಅಂಡ್ ಓಕೆ ಅಲ್ಲೇ ಉನ್ನಾಡ ಪರ್ಫೆಕ್ಟ್ ആണ് ಪಪ್ಪ ಇತ್ತೆ ದಾಂಡಿಯರ ದೋಸೆ ಪರ್ಫೆಕ್ಟ್ ആണ് ಪೈನಾಪಲ್ ಅತಿ ಹಾ ತಜೆ ಪಾಯ ಅಂಡ್ ಅವು ಪರ್ದದ ಜಾಂದತೆ ಅಲ್ಲಿ ಕಡೆಯನ್ನು ತುಂಬ ಎಲ್ಲ ಇತ್ತೆ ಪರ್ಫೆಕ್ಟ್ ಆಂಡದು ದೋಸೆ ದರ ಮುಚ್ಚಿ ಯಾವೇ ಈತಲ ಇನ್ನೊಂದು ಲಾಸ್ಟ್ ಮಾಡ್ಕೊಡ್ತೆ ತಿಂದ್ರೆ ಅವು ಮಲ್ಲೆ ಜವು ತಿನ್ನೋರ್ಸಿ ಎಕ್ಕಡ್ದ ಹಾಳಾಣದು ಉನ್ನೆ ಅನ್ಕೊಡ್ತೆ ಅವು ತಿನ್ನೋರ್ಸಿ ಪಾಪ ಇರು ಅವು ಒಂಚೂರು ಪೊಡಿ ಪೊಡಿ ಅಣ್ಣ ಅವು ಚೂರು ಕಾಯ್ದ ಜವು ಅವು ಫೇಲ್ ಅಣ್ಣ
ಒಂದು ಕೊರ್ಪೆ ಒಂದೊಂದು ಗಾಯಕ ಒಂದೊಂದಿತ್ತೆ ಹಾ ನಿಗಲ ಪೂರ ಚಾಂಡೆ ಏನಿಗ್ಲೆ ಚಾತ ಬಾಯಿ ಕಾಮೆಂಟ್ ಮಲ್ಪಲಿ ಲೈವ್ ಇತ್ತಡ್ಡ ಬಿಸಿ ಇತ್ತಡ್ಡ ಮಲ್ಲೆ ಆರಾಮ್ ಬೊಕ್ಕತುಲ್ಲೆ ಲೈವ್ ಇತ್ತೆ ಕಾಣದ ಪೂರ್ತಿ ಮಾತ್ರ ಬಿಸಿ ಪೋರತೆ ನೆಟೆ ರೂಮ್ ದ ಕಂಡಿ ತೋಜೋಡು ಬಾಬು ತೂವೊಂದುಲ್ಲೆ ಪಾತೆರೊಂದುಲ್ಲೆ ಓಲಿ ತೊಜ ವಾಡನಿಗ್ಲೆ ಯಾನು ತೊಜ ಪಾರೆ ಆಪುಜಿ ಮಾತ್ರ ಮಸ್ತ್ ಬಂಗೋಡೆ ಸೆಟ್ ಮಲ್ದೆ ನೆಟೆ ನೆಟ್ವರ್ಕ್ ಇಕ್ಕೊಂಡಿತ್ತುಜಿ ವೈಫೈದ ತಿಕ್ಕೊಂಡಿತ್ತುಜಿ ಹೆಂಗ್ ಕಿಚನ್ ಊಟ ಒಂದು ಮೊಬೈಲ್ ನೆಟ್ವರ್ಕ್ ಹಿಡಿತೆ ಲೈವ್ ಚಾಲಿತ್ತೆ ಅಲ್ಪ ದೀತೆ ಮುಟ್ಟರೆ ಕೋಪುಜಿತ್ತೆ ಮೊಬೈಲ್ ಫೈನಲಿ ಆಂಡ್ ಪಪ್ಪನ ಕ್ರಿಸ್ಪಿ ದೋಸೆ ರೆಡಿ ಕಾವಲಿ ಬಂದು ಬತ್ತುಂಡು ಲೈವ್ ಎಂಡ್ ಮಲ್ಪೆ ಒಂದು ತಡ ಅದು ಯಾನು ಅಂಚನೆ ಮುಗಿಪೆ ತಿಕ್ಕೋನಿಗ್ಲೇಗ ಬೇಗನೆ ಅದಂಟ ಬಾಯ್ ಬಾಯ್